ದೂರ ಮಾರ್ರೆ ಒಂದು ಅರ್ಧ 3/4 ಕಿಲೋಮೀಟರ್ ಬಂಡೇರು ಒಂದು ಕೆಲವು ಹಣ್ಣು ಸಲೋನಿ ಒಂಜಿ ಆತ್ತು ನೆಟ್ಟ ಮೊಂಡಾನು ಅವೇ ಉಳ್ಳೇ ನವಣದ ಸೈಬರ್ ತೋಜೊಂದುಲ್ಲೇರಲ್ವಾ ಬಾಬು ಬಾಬಾ ಜನರಿಗೆಲ್ಲ ಕಲ್ಲಿ ಊಟ ಉಂಟಲ್ಲ ಸಾಹೇಬ್ರೆ ನಮಸ್ಕಾರ ನಮಸ್ಕಾರ ಬರೋಳು ನಾನು ಹಿಂಗೆ ಹೇಳ್ತೀನಿ ಸೈಕಲ್ ಜೋಕುಲ್ನ ಸೈಕಲ್ ಇಲ್ಲಡಿಜ್ಜೇರು ಜೋಕುಲು ರಪ್ಪ ಒಂಜಿ ಮಾರ್ದು ಬಾರ್ಕ ಅಡ್ಡೆ ಉಂಟು ಅಡ್ಡೆ ಕಂಡೀಷನ್ ಉಂಟು ಜೋಕುಲ್ ಇಜ್ಜಂದ್ರೆ ಬೈ ಸೈಕಲ್ ಬತ್ತೊಂದು ಬೈದಿನ ಬರ್ರೆ ಅಕುಲ್ ಇತ್ತಿಂದ ಒಂದೇನು ಕೊಂಡ್ರೆ ಬಿಟ್ಟು ಪೂಜೆ ಒಂದು ಮಾರಿದ ಹೊರ ಮಾರ್ದು ಬುಡ್ಕ ಬಣ್ಣದು ಅಂಡ ಕಂಡೀಷನ್ ಅಡ್ಡೆ ಉಂಟು ಓ ಕಂಡೀಷನ್ ಬೆಲ್ಲುಂಟು ಕಂಡೀಷನ್ ಜೋಕುಲ್ ಇಜ್ಜಂದ್ರೆ ಪಂಡ ಏನು ಪತ್ತ ಹತ್ತಿನ ಐಟು ಕುಲ್ಲುಂಡಲ್ಲ ಜೋಕುಲ್ನ ಪಿಂಕ್ ಅನ್ ಪರಿ ಅವು ಸೀಟಿ ಅನ್ ಪೊಸತ್ ಮಾಡ್ದು ಕೊರ್ಪೆ ಮಲ್ಲೆಜ್ಜಿ ಉಂದಿತ್ತೆ ಎಂಗ್ಲೆ ಪೊಸತ್ ಬರ್ತಿ ಎಂಗ್ಲೆ ಪರತ್ತೆ ಬಡ ಎಂಗ್ಲೆ ಪೊಸತ್ ಅಡೇ ಬಾಬು ಜನ ಸೂಪರ್ ಬತ್ತಾರ ಅಂಚತ್ ಪಂಡ ನೆತ್ತ ತುಲೆ ರೆಡ್ ಟೈರ್ಲ ಇತ್ತೆ ಅಂಚನೆ ಉಂಟು ಖಾಲಿ ಐಕೆ ಒಂಜಿ ಗಾಲಿ ಬಣ್ಣ ಒಂಜಿ ರೆಡ್ ಕಡ್ಡಿ పోతుండు ಅದು ಒಂದು ಕಡ್ಡಿ ಅವಳು ಒಂದು ಕಡ್ಡಿ ಅತ್ತ ಇತ್ತ ಕಂಪ್ಲೀಟ್ ಹೋಂಡತ್ತೆ ಇತ್ತ ಕಂಪ್ಲೀಟ್ పోయిಜಾ ಇತ್ತ ತಾತಾನ್ ಪಾರೆ ಅವು ಸರಿ ಮಲ್ಪ ಅವು ಸರಿ ಒಂಚೂರು ಪತ್ತಲೆ ಚೂರು ಓ ಐಕೆ ರೆಡ್ ಕೈ ಬೋಡುಂದಿ ಒಂಜೆ ಕೈ ಯಾವನು ಅದು ಒಂಜೆ ಕೈ ತಿರುಪುನ ಪೋದ ಆತನೆ ಕಂಪ್ಲೀಟ್ ಬೆಂಡಣ ಸೀಟ್ ಇರ್ನ ಮುಸುಂಡು ತಲೆ ಕೌಂಡು ಬರ್ರೆ ಐತ ಸೀಟ್ ಮಾತ ಒಂದು ಮಿನಿಟ್ ಬೆಂಡಣ ತುಕ ಹಾ ಸರಿ ಸಾಮಾನು ಬೆಂಡ ದೆಪ್ಪನೇಟ್ ಬಾರಿ ಹುಷಾರು ಒಂದು ಸರಿ ಉಂಡು ಸಾಬೇರೆ ಇದೆ ನಮ್ಮ ಒಂಜಿ ಪಕ್ಕ ಒಂಜಿ ಡೀಲ್ ಮಲ್ಪುಗ ಓ ಡೀಲ್ ಸತ್ಯ ಅದು ಡೀಲ್ ಹಬ್ಬಗ ಲಾರಿ ಬೈದ ಸಾಮಾನು ಇಂತ ಬರ್ರೆ ನೆಕ್ ಡೀಲ್ ದಾಲ ದೀದ್ ಬೋಲೆ ನಲ 150 ರೂಪಾಯಿ ಕೊಡು ಆ ಶಾಲೆದ ಪಿಯೋನು 1200 ದೇಕೆಂಡಿರಿ ಯಾನ್ ಕೊಡ್ತುಜಿ ಈರು ಆ ಪುಣ್ಯಾತ್ಮ ನೆಂಕೊರ ಮೋನೆ ತೋಡು ಇಂದಿತ್ತನು ಎತ್ತಕ್ಕೆ 1200 ఆయన ಹೆಚ್ಚಿನ ಅಂಶ ಸೋಲ್ದ ದಿನ ಶುರುವಾತುಂಟು ಹಾಗೆ ಕೊರ್ಲಿ ಕಣ್ಣು ಮುಚ್ಚಿದು ಕೊರ್ಲಿ ನಾಳೆ ಪಡೆಚ್ಚು ಒಂದು ಅರ್ಥ ಇರ್ನದುಲಾಯ್ ಅಂಚತ್ ಅವರು ಎನ್ನ ಬುಡಿದಿ ಬಂಡೇರು ಇರ್ನ ಒಂದೆಟ್ಟು ರೇಟ್ ಎಡ್ಡೆ ತಿಕ್ಕುಂಡ್ಗೆ 1000 ಅಂಡಲ ತಿಕ್ಕು ಬಂಡೇರು ಏ ಮೂಲ ಮೂಲ ತಿಕ್ಕು ಯಾವ್ದಾದನ ಮರತಬೋದು ಬಂಡಿನ ಪುಂಜು ಗೊತ್ತಿರೋ ಮರಪನ ಚೀಕುಪ್ಪೋಡು ಬುಡಿದಿ ಮರ್ದು ಹೊಂಟ್ಲಿ ಬಕ್ಕ ನೆಕ್ ಒಂಜಿ 200 ಅಂಡ ದಿದ್ ಬೋಲಿ ಲಾಸ್ಟ್ 200 ಕೆಪಿ ಇರ್ನಲ್ಲ ಹೋತನ ಒಂಜನ ಮಾತ್ರ 250 1250 ಅತ್ತಪ್ಪ ಖಾಲಿ 250 ಸಾಯ್ಬರೆ ಎಂಚಿನ ನೆಟ್ ಓವು ಎಡ್ಡೆ ಐಟಮ್ ಉಂಡ ಇನ್ನು ಪೂರ 19 ಹೆಂಗೆ ಕೊರಿತೀನಿ ಅವು ಅದು ಯಾನ್ 19 ಯಾನ್ ಎಂಚಿನ ಮಲ್ಕೊಂಡು ತುಲೆ ಬೆಲ್ಲ ಎಡ್ಡೆ ಉಂಟು ಯಾನ್ ಅಲ್ತಿಡ್ತಿದೆ ಬೆಲ್ಲ ಬಡೊಂದೆ ಬತ್ತೆ ಬೆಲ್ಲ ಎಡ್ಡೆ ಇಂದು ಬೆಲ್ಲ ಟೈರ್ ಎಡ್ಡೆ ಉಂಟು ಬೊಕ್ಕ ಚೈನ್ ತುಲಿ ಐಕೆ ಒಂಚೂರು ಪಾಲಿಶ್ ಮಾಡ್ಲಿ ಬೆಲ್ಲ ಬಂದು ಬರತ್ತಾವ ಇಂತಿನೇ ಮಣ್ಣು ಹತ್ಬೋದು ಅತಿ ಚೈನ್ಗೆ ಒಂಚೂರು ಗ್ರೀಸ್ ಬಂಡಾಂಡು ಅಣ್ಣ ಎಂಕ್ ನೀನು ರಿಪೇರಿ ಮಲ್ತು ಮಾರತ್ ಎಂಕಲು ಗುಜರಿ ಗಾಡಿ ಕಡ್ಬಿಡ್ರೆ ಎಂಕ್ಲೆ ಲಾರಿ ಲೋಡ್ ಆದ ಪೋನಾಗ ಒಂದು ಚಟ್ಟೆ ಆದ ಉಪ್ಪು ಲಾಸ್ಟ್ ಏತ್ ಕೊರ್ಪಾರ ಏರಿ ಲಾಸ್ಟ್ ನನ್ನ 175 ಎಕಡೆ 250 ನತ ಇರುಕೋ ಎಡ್ಡೆ ಕಾಮಿಡಿ ಮಲ್ಪರ್ 250 ಬಂಡರ್ ಇದು ಕಾಮಿಡಿ ತಂದು ಸೀರಿಯಸ್ ಎನ್ನ ಕಾಮಿಡಿ ಅಂಗಟ್ ಮಾತ್ರ ಕಾಮಿಡಿ ಇಜ್ಜಿ ರೋಡ್ ಸೈಡ್ ಪೋನ ಮಾತ್ರ ಕಾಮಿಡಿ ಎಲ್ಲ ಲೇಡೀಸ್ ತಿಕ್ಕನ ಒಂಚೂರು ಕಾಮಿಡಿ ಮಲ್ಪನ್ ಒಂಚೂರು ನಮ್ಮ ಕಾಮಿಡಿ ಇಜ್ಜಿ ಬೋಲ್ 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 ಒಂಚೂರು ಸೈಕಲ್ ಅಂಜವಾಕಲ್ಲ ಬೇರೆ ಮೂರ್ತ ಅಂಜು ಮತ್ತೆ ಬಲ್ಲಿ ಮಾರ್ಯ ಸಾಯ್ಬರೆ ತುಲೆ ಅಲ್ತಿಡ್ದಿಡೆ ಇರೇ ಗೊತ್ತುಂಡು ಎನ್ನ ಸ್ಟೇಟಸ್ ಎಂಚಿನ ಮನದ ಇರೇ ಗೊತ್ತು ನಂಡಲ ಯಾನೊಂಜಿ ಬಾರಿ ಆಸೆಡ್ ಬೈದೆ ಇತ್ತೆ ಎಂಕಲ್ನ ಜೋಕುಲು ಏತು ಸ್ಟೇಟಸ್ ಮಾಡುವ ಅಂತ ಹೆಂಗೆ ಗೊತ್ತುಂಡು ಇರ್ನ ಸ್ಟೇಟಸ್ ಬತ್ತೊಂದು ಅವ್ನು ಸ್ಟೇಟಸ್ ಅತ್ತೆ ನೆತ್ತ ಒಂಜಿ ಡೀಲ್ ಮಲ್ಪ ನೇ ಇರು ಎಡೆ ಕೊಣಪರ ತೆಂಚಿನ ಇರು ಒಂಜಂದೆ ಇತ್ತದ ಉಂಡತ್ತೆ ಗುಜಿರಿ ವಸ್ತುಂದು ಬಂಡ ಅವು ಗುಜಿರಿ ಅವು ಇಲ್ಲಲ್ಲ ಮತ್ತೆ ಉಪ್ಪದ್ರೆ ಅಪ್ಪನೇಕ ಕದ್ದು ಮಾರು ಅದು ಬೋಟ ನಾನು ಕುಲ್ಲು ತೋಜಾವೆ ನೆಟ್ ಕುಲ್ಲುದು ತೋಜಾವೆ ಕುಲ್ಲುದತ್ತು ಏನು ಬಡ್ತಾನೆ ಇರಿ ನೈಟ್ ಜಪಡ ತೋಚ್ಪ ಅಂಡ್ ಆಪು ಜತ್ತ ನಂಗೆ ಯೂಸ್ ಇಜ್ಜತ್ತ ಯೂಸ್ ಅಂಡದಮ್ಮ ಮತ್ತೆ ಸಾಯ್ಬರೆ ತುಲೆ ನೆಟ್ ಒಂಜರ ಸಾರ ತಿಕ್ಕ ಹಾಗೆ ಸಂಬಳ ಕೊರೆ ಏ ಪಾ ನಿನ್ನ ಬನಿ ಹಾಕೋರ್ಲ ಅಲ್ಲ ಓನು ಪಿರ್ಕಿಲ್ಲ ಅವ್ರು ಸರಿ ಇಲ್ಲ ಎಂತಾಯ್ತಲ್ಲ ಓಣ್ಗುದು ಸೇಮ್ ಒಂಜಿ ಅಂಗಡಿಯಾ ಒಂಜಿ ಅಂಗಡಿಯಾ ಅವು ಯಾರು ಹಂಚಿದ ಅವ ಹಂಚಿದ ಒಮ್ಮೆ ನಮ್ಮನ ನೀ ಬೋಲ ನಿನ್ನ ಬನಿ ನೋಕರ್ಲ ಮುಲ್ಪ ಬೂರು ಯಾನ್ ಒಂಚೂರು ಮುಲ್ಪ ಬರಿಟ್ ದೀಪೆ ಬರೀ ಕತ್ತೆ ಅಂಚಿ ದೀಲೆ ಪಕ್ಕಡೆ ಇದ್ದೀನಿ ಮುಲ್ಪ ಬೇಗ ಸ್ವಲ್ಪ ಉಪ್ಪಾದ್ರೆ ಮುಲ್ಪ ದೀಪೆ ದಲ ಐಕ್ ತಾಗದ ನೆಕ್ ಸ್ಕ್ರಾಚ್ ಬರೋಂದತ ಉಯ್ಕ್ ನೆಕ್ ಸ್ಕ್ರಾಚ್ ನನ್ನ ಬೂರ್ನ ಪೂರ ಆತನು ನನ್ನ ಒಲ್ಲೊಂದು ಪ್ಯಾಚ್ ಸ್ಕ್ರಾಚ್ ಇಜ್ಜಿ ನೆಟ್ ಅವೇ ಐತು ತಾಗಜಿಡ್ದಲ್ಲ ಒಂದಜ್ಜತ ದಾಳ ಅಪ್ಪುಜಿ ಅಂಚಿದಿಲೆ
ಪಂಡಲ್ಕ ಒಂದು ಗ್ಯಾಸ್ದ ಅಂಡೆಲಾಗೆತನು ವರದೆ ನಿಕಲು ಇಂಚುವಲೆ ದಾದಾ ಗ್ಯಾಸ್ದ ಅಂಡೆಲಾಗೆತನು ವರ ಗ್ಯಾಸ್ ತಂಡದಾನೆ ಅವರನ್ನು ಇಲ್ಲು ಉರ್ದು ಪೋನಾಗ ಏರು ಬರಿತಲ್ಲ ದಾಖಲೆ ಮತ್ತೆ ಕೇಂದ್ರ ಗ್ಯಾಸ್ ಬೋಡ ಪೂರ ಗ್ಯಾಸ್ ದಿಂಜಿದೆ ಹೋತು ಅಂದಾಜು ಗೇತ್ ಕೊರ್ಪರ್ ಒಂಜೆ ಗೇತ್ ಕೊರ್ಪರ್ ಐತಿ ಇಲ್ಲಡ ಒಂಜಿ ನಾಲುಂಡು ಈ ಎಂಚ ಮರ್ರೆ ಇಲ್ಲದ ಪುಂಜೋಲು ಬಣ್ಣಗ ಪೂರ ಮಾರ್ದಾಪುಂಡ ಅದು ಒಂಜಿ ಖಾಲಿ ಕೆಲವು ಅಂಜಲಿ ಮಾತ್ರ ಕೆಲವು ಮತ್ತೆ ಒಂಚೂರು ಬಾಜಲ್ ಬರ್ಪುನಕ್ಲು ಇರತ್ತ ಇಲ್ಲದ ವಸ್ತುನು ಪೂರ ಮಾರ್ನಿ ಇಲ್ಲದಾಗ್ಲಿ ಬಣ್ಣಗ ಸಾಮಾನು ಇದ್ದಿ ಅವು ಹೆಂಗ್ ಕೊರ್ಲೆ ಪಿಕ್ಕಸ್ ಹೆಂಗ್ ಬೋಡಾಪುಂಡು ತರಕಾರಿ ಉಂಡು ಇಲ್ಲಡು ಎಂಕಿನಿ ಪಿಕ್ಕಸ್ ಇಲ್ಲ ನಾವು ಎತ್ತಲ ಕತ್ತು ನೀವು ಎಡ್ಡ ಬೇಲದ ವಸ್ತು ಅದು ಒಂಜಿ ಅಂದಾಜಿ ಗುಜರಿಗೆ ಅಂದಾಜಿ ತೂಕ ತುಳ ತುಲೆ ಅವು ಒಂಚೂರು ಅಲೆ ಅದೇ ಇದೇ ಕತ್ತವು ಬೇತ ಕೊಡ್ದೆ ಆಗ್ಲೇ ಕ್ಯಾಮರಾದ ಸೈಬರೆ 3 ಕಿಲೋ ನೂದುಂಡ ತಾಕರು 3 ಕಿಲೋ ನೂದುಂಡ ಅಂಡ 250 ರೂಪಾಯಿ 250 ಅತ್ತು 250 ಬಗೆ ಎಂಜಿನಿ ಎಂಕ್ ದೀಲೆ ಬೊಕ್ಕ ಸೈಕಲ್ ಒಂಚ ಅಡ್ಜಸ್ಟ್ ಮಾಡ್ಪುಡ ಒಂದು ನಿಮಿಷ ಇರೇಗ ಕುಡೊಂಜಿ ಕೊರ್ಕ ಓ ಕೈ ಕಟ್ಟದು ಉಂತಿದ್ದೇನೆ ಅರೆ ಇರೇಗ ಕುಡೊಂಜಿ ಪಿಕ್ಕಾಸ್ ಕೊರ್ಕ ಇರುತ್ತೆ ನೆಕ್ ಲಾಸ್ಟ್ ರೇಟ್ ಎತ್ತು ಕೊರ್ಪ ಅತ್ತು ನಮ್ಮ ಅಡ್ಜಸ್ಟ್ ಮಾಡ್ಪುಗ ಓಯ್ಕ್ ಹೈಕ್ ನೋಡಕಿ ಅತ್ತು ಅವೇನು ಎಂಕ್ ಕೊರ್ದು ಇರ್ ಬೊಕ್ಕ ಹಿಂಗೆ ಒಂದ್ಸಾರ ಕೊರ್ಲಿ ಯಾವ ಬೊಕ್ಕ ಒಂದ್ಸಾರ ಕೊರ್ಲಿ ಆಯ್ತ ಮಿತ್ ಯಾವ ಇರು ಇಲ್ಲಡೆ ಮಿನಿ ಬರ್ಪೂಜಿಂದ ಮಿನಿ ಬಂತಾರ ಅದು ಸತ್ಯ ಇರು ಜನ ಎಡ್ಡೆ ಆಯ್ ಬೇರ್ನಕ್ಲಿ ಇನ್ನು ಮುಟ್ಟ ಇರೇಗ್ಲ ಕೈತಾ ಇರ್ತಾನೆ ನಕ್ಲ ಅತ್ತ ಮನ್ಪಿದ ಒಳ್ಳೆ ಅತ್ತ ತವೇ ಇರು ಜನ ಎಡ್ಡೆ ಅವು ಹೆಂಗ್ ಗೊತ್ತುಂಡು ಇರೇ ಬೋರ್ಡ್ ಉಂದಾಂಡ ಸಮಾತೊಂಜಿ ರೇಟ್ ಬಣ್ಣ ಕೊರ್ಪ ಅತಿ ಹಿಂಗ್ ಬೋರ್ಡ್ ಎರೆಕ್ಲ ಕೊರಡ್ಚು ಹೆಂಗ್ ಬೋರ್ಡ್ ಮುಳು ದಿಂದ ಎಂತ ಮೂಲೆ ಒಪ್ಪುವ ಅತ್ತು ಏನು ಕೊಣಪೆ ಅತ್ತು ಒಂದೊಂಜಿ ಡೀಲ್ ಐತ ವಿಷಯ ಬಾತೆ ಐನ್ ತೂಂಡ ಹೆಂಗ್ ಬೇಜಾರಾಪು ಕೊರ್ಪೆ ಬೇರದ ಎಂಕ್ಲೆನ ಬೇರದ ಎಂಕ್ಲೆ ಟೆನ್ಷನ್ ಇರು ಅಂತ ಇಂಚು ಬೆಳೆ ಅತಿ ಮುಖ ಯಾಂಡೆ ಕರ್ಮ ಗುಂತು ದಿನ ಮುಳು ಅವು ಎಣ್ಣೆದ ಡಬ್ಬಿ ಎಣ್ಣೆಲ್ಲ ಮಾರುವಾರ ಮುಲ್ಪ ಎಣ್ಣೆದ ಡಬ್ಬಿ ಖಾಲಿ ಡಬ್ಬಿ ಮಾರು ನೀವು ಖಾಲಿ ಡಬ್ಬಿ ಎಣ್ಣೆ ಉಳಿದೆ ಎಣ್ಣೆ ಅಲ್ಪ ಬಜಾರಡಿದ್ಯಾ ಎಣ್ಣೆದು ಮಿಲ್ಲಿದ ಅಲ್ಪ ತೊಂಡು ಇರ್ಬಾರ್ತಾರೆ ಅತಿ ಸೈಬರೆ ನಾನೇ ಏತು ವರ್ಷ ಅಂಡಿ ಇನ್ನೇನು ಪುರ ಶುರು ಮಾಡ್ತದೆ ಇರಿಯೇ ಭಯಂಕರ ಬ್ಯಾರ ಒಪ್ಪು ಮಾತ್ರ ಇರಬೇಕು ಒಂಜಿ ರಡ್ಡು ಮೂಜಿ ಎಲ್ಲ ಅಧಿಕ ಪ್ರಸಂಗಿ ಬಂಡ ಇದು ಬಾತೆರಜ್ಜಿಂದಿದೆ ಬರ್ಪುಣ ಅತ್ತ ಏತು ವರ್ಷ ಅಂಡು ಯಾನಿ ನೆತ್ತ ಬೇರೆ ಶುರು ಮಲ್ತು 43 ವರ್ಷ ಅಂಡು 43 ವರ್ಷ ಅಪ್ಪಾಗ ಪರ ಕರ್ಬೋಗು ಏತಿತ್ತೀನಿ ಅಜ್ಬ ವಯಸ್ಸೆ ಹೊಸ ಕರ್ಬೋಗು 2 ರೂಪಾಯಿ ಇತ್ತು ಓ ಪರ ಕರ್ಬೋಕು ಅಜ್ಬ ವಯಸ್ಸೆ ಹೊಸ ಕರ್ಬೋಕು 2 ರೂಪಾಯಿ ಇತ್ತೆ ಹೊಸ ಕರ್ಬೋಗು 78 ರೂಪಾಯಿ ಒಂದು ಪಸತ್ತು ಕಾರ್ಬೋರ್ಡ್ ಮಲ್ದಿನ ಓ ಸೈಕಲ್ ಇರ್ನ ಪೂರ ಪಸತ್ತೆ ಅದೇ ಇರ್ನ ಎಂಚಿನ ಸಾಯ್ಬ್ರೆ ಪೇಪರ್ ಅಂಜುಂಡು ಓ ಇರ್ನ ಎಂಚ ಉಂಡು ಪೇಪರ್ಗೆ ಪೇಪರ್ಗೆ ಎಂಚ ಪೇಪರ್ ಅಂಚನೆ ಉಂಡು ನ್ಯೂಸ್ ಬರ್ಪುಂಡ ರೇಟ್ ಎಂಚ ಸಾಯ್ಬ್ರೆ ಇನಿತ ಪೇಪರ್ ಉಂಟು ಇನಿತ ಇರೇಗ ಮರಲು ಉಂಡ ಅಂತೆ ಇನಿತ ಪೇಪರ್ ನೇರ್ಲ ಮಾರ್ರೆ ಕಣಪೇರ ಅಂದೆ ಇದೆಲ್ಲ ಇದೇ ಹತ್ರ ನೋಡ್ರ ಸಾಯ್ಬ್ರೆ ಎಂಚ ರೇಟ್ ಎಂಚ ಸಾಯ್ಬ್ರೆ ರೇಟ್ ಬಂದ್ಬಿಡಿ 14 ರೂಪಾಯಿ ಪಕ್ಕ ಐತಿ ಮೂರನೇ 25 ಸರ್ ಇತ್ತಲಿ ಪೋಯ್ ತಿಂಗಳು ಮಾರ್ನ ಇರೇಗ ಪೋಯ್ ಸರ್ತಿ ಮಾಡ್ದೊಳ್ಳೆ ಅದು ಈ ತಿಂಗಳದ ಮಾರ್ತೀನಿ ಈ ತಿಂಗಳದ ಪೋಯ್ ಸರ್ತಿ ಇದೆ ಕಾಸು ಕೊಡ್ತಾರ ಇದು ಇಂಗ್ಲಿಷ್ ಪೇಪರ್ ಉಂಡಿ ಇಂಗ್ಲಿಷ್ ಹೆಂಗ್ ಕೊರ್ಲಿ ಇತ್ತು ಇಂಗ್ಲಿಷ್ಗಳ ನೆಕ್ಕಲ ರೇಟ್ ಒಂಜಿ ಇರೇಗ ಆಪಣ ಇಂಗ್ಲಿಷ್ ಇಜ್ಜಾಯ್ತು ಹಾ ಮೂಜಿಗೆಲ್ಲ ಯಾವ ಜಾ 42 ರೂಪಾಯಿ ಇದಕ್ಕೆ ಹೇಳಿಲ್ಲ 14 ರೂಪಾಯಿ ಕಿಲೋಕು ಅಂದು 42 ಎಂಕಲ್ ಮುಳ್ಕೊಳ್ಳುತ್ತೀನಿ ಬೇರೆ ಬೇರೆ ಉಪ್ಪುನಿ ಬೇರೆ ಒಂಜಿ ರೌಂಡ್ ಫಿಗರ್ ಮಲ್ಪಲೆ ಹೆಚ್ಚು ಕಮ್ಮಿ ಮಲ್ಪಲೆ ಒಂಜಿ 50 ಮಲ್ಪಲೆ ಅಲ್ಪ ಕೊರ್ಲಿ ಹೆಚ್ಚು ಕಮ್ಮಿ ಮಲ್ಪಲೆ ಎನ್ನಡ್ದು ಬೇರೆ ಗಡ್ಡೆ ಬರ್ತದೆ ಒರ್ಬುಳೆ ಗಡ್ಡೆ ಬರ್ತದೆ ಬೇರೆ ಅದೇ 2 ರೂಪಾಯಿ ಕಮ್ಮಿ ರೌಂಡ್ ಫಿಗರ್ ಬಂದಿರತ್ತಾರೆ ಇರಕ್ಕೆ ಇಂಗ್ಲಿಷ್ ಬರ್ಪುಜೆ ಅಂಚೆ ಬಣ್ಣೆ ರೌಂಡ್ ಬಂಡ ಅವಲೆ ಕಮ್ಮಿ ಮಲ್ಪಲೆ ಬಣ್ಣ ಇಂಗ್ಲಿಷ್ ಬರ್ಪುಜಿಂದ ವಾ ಮಗೆ ಬಣ್ಣೆ ಸಾಯ್ಬ್ರೆ 12 ಚೇಂಜ್ ಬರ್ತದೆ ಎಡೆ ತಾವು ಅಲ್ದು ಅರಡದ ತೊಂಡ ಕಾಸು ಎಡೆ ಕಾಸ್ತ ತೊಂಡ ಇಂದ್ರ 40 ರೂಪಾಯಿ ಬಿಡು ಸಾಯ್ಬ್ರೆ ಈ ಒಂತ ಗುಜರಿದ ಐಟಮ್ ತೂಲಿಯ ಸುಳೆ ಅರ ಪಾಡಂಚಿ ಎಂಚಿನ ಮತ್ತ ಪೂರೇ ಪಕ್ಕಡೆ ಜಿನ ಮರಕದ ಆ ಪೇಪರ್ ಇದ್ರೆ ಇವುಡೇ ಬೇಕಲ್ಲ ವಾ ದೇವರೇ ಒಂದು ಎಲೆಕ್ಟ್ರಿಕ್ ದ ಮೀಟರ್ ಲ ಮಾರುವೇರ್ ಮಾರೆ ವಾ ಜನ ಪೂರ ಮಾರುವೇರ್ ಇಕ್ಕಿನ ಪೂರ ಉಂಟು ಹಂಚಬಾರ ಇದಾರ್ಲ ಪಿಂಟ್ರೆ ಬಾಟ್ಲಿ ಬಿಡ ವಚ್ಚಿರೆ ರೆಕಾರ್ಡರ್ ತಿಕ್ವಾ ಇದು ಪೊಡಿ ಆಯ್ತು ಹೋಗ್ಲ ಟೇಪ್ ರೆಕಾರ್ಡರ್ ಅಪ್ಪಂಡ ಹೆಂಗ್ ಪದ್ಯ ಬಂಡ ಬಾರಿ ಇಷ್ಟ ಇದೊಂದು ಏಳಿಗೆ ಬೇಣಲ್ಲ ಅಣ್ಣ ಇರು ಎಂಕಿನ ಬೋರ್ಡು ಒಂದು ಪಕ್ಕ ಇದನ್ನ ಅಜತ್ತ ಬೋಳೆ ಸ್ವಲ್ಪ ಬೇರೆ ಸ್ವಲ್ಪ ಉಪ್ಪಾದ್ರ ಬೇರೆ ಒಂದೊಂಜಿ ಮೂಜಿ ಐಟಮ್ ಕೊಣಪೆ ಕೊಡಿ ಎಡ್ಡೆ ಉಂಟು ಇನ್ನು ಇಂಜಿನಿಯರಿಂಗ್ ಒಂದು ಸೂಟ್ ಕೇಸ್ ಎಡ್ಡೆ ಉಂಟು ಆಯ್ತಾ ಸೂಟ್ ಕೇಸ್ ಕ್ಲಿಪ್ ಹೋತೀನಿ
ಕ್ಲಿಪ್ పోతుందా అయితే క్లిప్ పోతుండు అవి ఇంటికి ఇదలా అడివి ముందు హెడ్ ఉండు కొనలే నెక్స్ట్ నయా పైసా పడుచు పోలి పోలి ముల్తురు ద్వారా పోపరా అన్న ఏది ఇదికా ಅದೇನು ಬೋಟ್ಲೆ ಒಂದು ದುಂಬುದ ಕ್ಯಾಸೆಟ್ ಕ್ಯಾಸೆಟ್ ತಿಕ್ಕು ಜೊತೆ ಕ್ಯಾಸೆಟ್ ತಿಕ್ಕುಜಿ ಕ್ಯಾಸೆಟ್ ತಿಕ್ಕಿಚ್ಚಿ ನಂದು ತಿಲೆ ಇರೇ ತಡ್ಯ ಎಡ್ಡೆ ಬರ್ಬ ನಾವು ಓ ಆಂಟೆನ್ ಉಂಡು ಆಂಟೆನ್ ತುಲೆ ಯಾವ ಜೆ ಇರೇ ಗಾಡಿ ಮುಟ್ಟ ಇರ್ನಾತೆ ಉದ್ದಲ್ಲ ಉಂಡವು ಒಂದು ಒಂದು ಏನು ಒಂಜಿ ಕೊಣಪೆ ಕೊಡ್ಲಿ ಒಂತೆ ಜಸ್ಟ್ ಕೊಂಡ ಒಂಜಿ ಸರಿ ಅಂಡರಿ ನನ್ನ ಅಜ್ಜಿ ಪಾತೆರ ಅಜ್ಜಿ ಐಕು ಒಂದು ಎತ್ತು ನೆಕ್ಕಿ 75 ರೂಪಾಯಿ ನೆಕ್ಕಿ 75 ರೂಪಾಯಿ ಎಂಜಿನ ಎಂಜಿನ ಮಾತಲ್ಲಿ ಎತ್ತು ನೆಕ್ಕಿ ದಲ ಫುಲ್ ಬೇಕು 75 ರೂಪಾಯಿ ರೇಟ್ ಕಟ್ಟು ಅಣ್ಣ ಎಂಕ್ಲು ಕಾಸು ಕೊಡ್ದು ತೊಂದಿನಿ ಧರ್ಮ ಕೊಡ್ದು ಗೊತ್ತಿನ ಅತ್ತೆ ಎಲ್ಲ ಅದು ಬೇತೆ ಐಟಮ್ ಉಂಟು ಶೇ ಹೆಂಚಿನ ಕಿರೆಕ್ಕಿರಿದ ಒಂಜಿ ಜನ ಮಾರ ಇದನ ಅನಿ ಒಂದು ಈ ಬಾಕ್ಸ್ ಎಂಜಿನ ಕರೆಂಟ್ ಅದಾವು ಒಂದು ಹೇಗಿರಿ ಇತ್ತೆ ಫ್ರೀ ಆಯ್ತು ಇರ್ನೂದು ಫ್ರೀ ಎಲ್ಲ ಬಿಲ್ ಬಣ್ಣ ಗೊತ್ತಾವು ಏತು ಫ್ರೀ ನೀರ್ನ ಬೊಡೆದಿಗೆ ಮೇಕಪ್ ಕಿಟ್ ಉಂಡಾವಾ ಬೊಡೆದಿಗೆ ಮೇಕಪ್ ಕಿಟ್ ಆ ಪುಂಜೋಗ ಭಯಂಕರ ಪೊರ್ಲು ದೊಂಜಿ ಮಾರ್ಲು ನೇ ಮೇಕಪ್ ಕಿಟ್ ಗಡಿ ಗಡಿ ಕರೆಂಟ್ ಬಂದುಂಡಿತ್ತೆ ಅಂಚ ನೆಟ್ ಕರೆಂಟ್ ಬರ್ಪುಣ್ಗೇತ ಓ ದೇವಾ ಇನಿ ಕಾಂಡೆಯಾನು ಅಲ್ಲಿ ಬೋದು ಅನ್ನ ಲೇಟ್ ಅಣ್ಣ ಅಂಚ ಇಂಚ ಅವನು ಆತೆ ನೀನು ಅವು ಬ್ಯಾಟ್ರಿ ಪೂರ ಪೋತಿನಣ್ಣ ಇರು ಕೊಂಡು ದಾದ ಅಲ್ಪಾರ ಅದು ಉಳ್ಗವಿ ಏಜ್ ಜನ ಒಳ್ಳೆ ಸ್ವಲ್ಪ ಬೇಲೆ ಏರಿ ಬೇಲೆ ಸ್ವಲ್ಪ 5 ಜನ ಒಳ್ಳೆ ಇರ್ಲ ಬರ್ಬಾರ ಅದನ್ನ ಎಲ್ಲೆಲ್ಲಿ ಬೇಕಾ ಅಂಚತ್ತು ಕೊಂಡು ಬೇರೆ ಎಡ್ಡೆ ಉಂಡವಣ ತೋಜು ಬೇರೆ ಎಡ್ಡೆ ಎತ್ತಿಲೇಟತ್ತೆ ತೋಜೆ ತುಗ ಎಂಕ್ಲೆ ಮತ್ತೆ ಏರ್ಲ ಸಾಮಾನು ತೆಪ್ಪಳಿಂದ ಏರ್ಲ ಬನ್ಪೇರ ಎಂಕಲ್ ನನ್ನ ಅಂಚಂಚಿ ಸ್ವಲ್ಪ ನೆಟ್ ಮೊಕಲ್ನ ಪುರ ಉಪದ್ರದಲ್ಲ ಇಜ್ಜೆ ನಿಕ್ಲೆಗೆ ಮಾರ್ಗದ ಬರಿಟ್ಟು ಪುರ ಸಾಮಾನ್ ದೀಪರತ ತಾಳಜ್ಜಪ್ಪ ನಮ್ಮ ಆಕಲೆಗೆ ತೊಂದರೆ ಆಪು ನಿನ್ನ ತೆತ್ತು ಮಿತ್ತು ಮಾಡುವ ಆತೆ ಮುನ್ಸಿಪಾಲಿಟಿ ದಾಖಲು ಪುರ ಏರ್ಲ ಬರ್ಬೋದು ಮುನ್ಸಿಪಾಲಿಟಿ ದಾಖಲೆ ಬರ್ತಂಡಲ್ಲ ದಾಲ ಮನಿ ಪೂಜೆ ದಾಗ ನೀನು ಎಂಕ್ಲೇಟ್ ದಾಖಲೆ ದಾಲ ಅಂಚಿನ ಉಪದ್ರ ದಾಲ ಒಂದು ಪರತ್ ಟಿವಿ ಮನಿ ಉಂಡ ಟಿವಿ ಓ ಟಿವಿ ಬರ್ಪುಂಡ ತಮ್ಮ ಟಿವಿ ಉಂಡ ಒಂಜಿತ್ತಿಂದ ಕೊರ್ಲಿ ಒಟ್ಟಿಗೆ ಏತ ಐಟಮ್ ಬೋಡು ಇರೈತೆ ಅದು ನೆಟ್ ಏತ ಅಡ್ಜಸ್ಟ್ ಆಪುಣ ಆತು ಕೊರ್ಲಿ ಐಟ್ ಅಡ್ಜಸ್ಟ್ ತೂಕನು ಪಾತೇವೆ ಅವೇನು ಅವ ಬೊಕ್ಕರಿ ಉಳ್ಳೆ ಅವ ಮಾತ್ರ ಒಂತ ರುಸ್ತುಂ ಎನ್ನ ಬೊಕ್ಕರಿ ಮೆಗ್ಗಿ ಉಳ್ಳೆ ಆಶಿಫ್ ಆಯ ಮಿನಿ ಬತ್ತೇಂಡ ಈ ರೀತಿ ಈತು ಬರ್ತು ಉಂತಾರೆ ಜಕಡೆ ಪೋದಾತು ಜೋರಾಗ್ತೆ ಆಯ ಕೊರ್ದೇ ಪಾತೇರು ಆಯ ಇಂಚ ಬಾಯ್ಡ್ ಪಾತೇರು ಕಮ್ಮಿ ಕೊರ್ಪೇನಾ ಆತ ಕೈತೆ ಕೊರ್ದೇ ಪಾತೇರು ಅವೇ ಈ ಗುಜರಿ ಐಟಮ್ ದ ನಡುಟ್ಟು ಕೆಲವು ಎಡ್ಡೆ ಐಟಮ್ ಬರ್ತದೆ ಎಡ್ಡೆ ಐಟಮ್ ಐಟಮ್ ಬರ್ಪುಣಿ ಅವು ಏನು ಹೇಳ್ಕೊರ್ನಿಕು ಅವು ಎಂಗ್ಲು ಬೇತೇನೆ ಅಜತ್ತು ದೀಪುಣಿ ಮತ್ತೆ ಆಯ ಬೊಕ್ಕರಿ ಕುದ್ಯದ ಉಳ್ಳೆ ತಾಯಿದಾಯ ಪುಣಿ ಕುದ್ಯದ ಉಳ್ಳೆ ಇದು ಇವುಡೆಂದಿರ್ಲಾಟ್ರೆ ಓ ಒಂದು ಎಡ್ಡೆ ಉಂಟು ತಪಲೆ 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 ತಾವು ಇಲ್ಲೊಂದು ಮನ್ಪದ ಗುಳ್ಳೆ ಬೇರೆ ಬರ್ತದೆ ಮತ್ತೆ ಲೆಕ್ಕ ಜೈ ಮತ್ತೊಂದು ಅವ್ನು ಆರ್ಲ ಅವ್ನು ಕರ್ತಾರಲ್ಲ ಇವ್ನು ಒಂದೇನು ಪುರ ಗೇತನು ನಿಕುಲು ಎಂಗ್ಳು ಇರ್ನ ಪುನಃ ಒಂಜಿ ಬಿಡ್ತು ಪಾತೆಲ್ಲ ದೇತೋನು ಮೊದಲೇ ಪಾತೆ ಸರಿ ಆಯ್ತಲ್ಲ ಸಾಯ್ಬರೇ ಸೈಕಲ್ ಇಂಚೊಂಡು ಬನ್ಲಿ ಅಕ್ಲೆ ಬೇಲೆ ಮನ್ಪುಣ ಅಕ್ಲೆ ಬೇಲೆ ಮಲ್ಪೆರೆ ಬಿಡ್ಲಿ ಅವೆ ಮರ್ಲಿತ್ತನ್ನ ಇಲ್ಲ ಅಲ್ಲಿ ದೀಪ ಬಲಿ ಸಾಯ್ಬರ್ ಐತೆ ಮುಲ್ತುರ್ದಿತ್ತೆ ಲಾರಿ ಬರ ಹೋಗ್ಬಂದು ಮಂಡಾರತ್ತ ಅವ್ಲು ಅಹಮದಾಬಾದ್ ಗೋವಾಗ್ ಬರ ಅನ್ನ ಅವ್ಲು ಲಾರಿ ಇಂಚಿನ ಬಾಡಿಗೆಗ ತೀರ್ನ ಹೋಗುನುಂಡು ಎಂಕಲ್ಲ ಓನು ಪುಣ ಒಂಜೇ ಗಾಡಿ ಅವು ಎಲ್ಲ 407 ಮಾತ್ರ M80 ಗಾಡಿ ಮುಂದೆ ಆತ ಎಲ್ಲಿ ಅವು ಎಂಚಿನ ಅವು 407 ಉಂಡು ಒಂಜಿ ಬೊಕ್ಕ ಪೂರ ಬಾಡಿಗೆದ ಗಾಡಿ ಬಾಡಿಗೆ ಗಾಡಿ ಲೋಡ್ ಕಟ್ಬಿಡುವತ್ತ ತುಕ ಎಂಕಲ್ನ ಗುಜಿರಿದ ಲಾರಿ ಒಂಜಿ ಬೂರ್ನು ಬನ್ಕ ನರಮ್ಮಾಣಿ ಒಂಜಿ ಮುಟ್ಟವರ್ಪು ಜಾಯ್ತ ಅವೇ ಮೀನ್ದ ಲಾರಿ ನೀರುಳ್ಳಿದ ಲಾರಿ ಮಿನಿ ಪೂರಾಡು ಜನ ಕುಳಿಟಿ ಊಟ ತಾಕಲು ಬತ್ತವರ ಗೋರ್ದು ಪೂರ ಸಾಮಾನು ಖಾಲಿ ಅದ ಲಾರಿ ಮಾತ್ರ ಅವಲೇ ಐತೆ ಯಾನ್ ಯಾಪಳ ನಟ್ಟು ಗ್ಯಾಸ್ ಸಿಲಿಂಡರ್ದ ಪೆಟ್ರೋಲ್ ಟ್ಯಾಂಕ್ ಮಾತ್ರ ಬರೋ ಅಡ್ಡ ಊರೋಡು ಬಾ ಇದ್ರ ಒಂದು ಚಾಯ್ ಕೊಂಡ್ರಲ್ಲ ಇರ್ ಚಾಯ್ ಅಂಚತ್ತೆ ಇತ್ತ ಬತ್ತನ ಪಂಡ ಅರ್ಧ ಗಂಟೆ ಆಪುನ್ ತಾಗು ಅರ್ಧ ಗಂಟೆ ಕುಲ್ಲು ಸಾಯ್ಬೇರಕ್ಕೆ ದಾಲ ಬಂಡ್ಲೆ ಗುಜಿರಿದ ಬೇರೆ ಉಂಡ ಬೇತೆ ಊಲ ಬೇರೆ ಮಲ್ಪರ ಒಂದ ತೀರಿಗೆ ಬೇತೆ ದಾಲ ಕೈಕಾರ ಇಂಕ್ಲ ಪೊಲಿದಿಜ್ಜಿ ಸರಿ ಉಂಡು ಅಂಡ ಸುರುಡ್ತು ಮಲ್ತಿ ನಿಂದುವೆ ಬೇಲೆ ಅತ್ತ ಪೇಪಳ ನರಮಾಣೆ ಒಂಜಿ ಬೇಲೆ ಪತ್ತಿ ಅಂಡ ಅವೇ ಬೇಲೆ ಕಂಟಿನ್ಯೂ ಒಂಚಿನ ಬಂದು ಬೇರೆ ಇಂಗ್ಲೀಷ್ ಅಂಚ ಮಲ್ಪೋಡು ಅಂಚತೆ ಇಂಕ್ಲಿಗೆ ಒಂದು ಬೇರೆ ಪತ್ತದನ್ನು ಬೇರೆ ಮಲ್ತೊಂದುಲ್ಲ ಇನ್ನೇ ಮುಟ್ಟ ಇಂಕ್ಲೆ ಬಂಜಿ ನುಪ್ಪುದ ಅಲ್ಲ ಕಮ್ಮಿ ಆತಿಜ್ಜಿ ಬೊಕ್ಕ ದನ ದಾದು ಬೋಡು ಒಂದು ಮಾತ್ರ ಅಂಡ ನಿಕಲ್ ನಾವು
ಯೂನಿಯನ್ ಪೂರ ಒಗ್ಗಟ್ಟುಂಡ ಬೇತೆ ಬೇತೆ ಕಾಂಪಿಟೇಷನ್ ಉಂಡ ನಾಲಜ್ಜಿ ಎಂಕಿನಳ ಬಲ್ಲೆ ಎಂಕಲ್ನ ಒಂಜಿ ಈ ಅಂಗಡಿ ಗುಜ್ರದ ಅಂಗಡಿ ಆನ್ ಮಲ್ತಿ ಬೊಕ್ಕ ನಾನು ಎತ್ತೋ ಜನ ತೋತೆ ಕೆಲವು ಪಾಪದ ಅಕ್ಕಳಿಗೆ ಹೊಸ ಐಟಮ್ ತೆಪ್ಪರೆ ಆಪುಚಿ ಇದೊಂದು ಪೆಟ್ರೋಲ್ ಟ್ಯಾಂಕಿ పోతురు ಹೊಟ್ಟೆ ಆತನು ಅತ್ತನ ಅಂಡ ಸೈಲೆನ್ಸರ್ పోతురు ಅಪ್ಪ ದಾದಾಳ ಪೇರು ಗುಜ್ರದ ಅಂಗಡಿ ರಜಾಕ್ ಸಾಹೇಬರ ಅಂಗಡಿಗೆ పోయి వను ಇಡೇ ಬರ್ಪೇರು ಅಪ್ಪ ನಮ್ಮ ತೋಚಿపోವ ಹೂ ಎಡ್ಡೆ ಉಂಡು ಐನು ಪತವ ಪೇರು ತುಳ್ಳೆ ಅವೊಂಜಿ ನಮ್ಮ ಅಂಗಡಿ ಉಂಡು ಒಂದು ನಿಘಾಂಟ್ ಐಕ್ ಕಮ್ಮಿ ರೇಟ್ ದಾಖಲಿಸುತ್ತಾರಪ್ಪ అంటే ಕೆಲವರು ಅವೇನೇ ಬೋದು ಸೆಕೆಂಡ್ ಹ್ಯಾಂಡ್ ಮಾರುವೇರಿಗೆತ ಸೆಕೆಂಡ್ ಹ್ಯಾಂಡ್ ಮಾರುನತ್ತ ಮುಲ್ತುರ್ದು ಸೆಕೆಂಡ್ ಹ್ಯಾಂಡ್ ಕೊನಪುನು ಮುಲ್ತುರ್ದು ಕೊನಪುನು ಅಂಚನೆ ಪ್ರತಿ ಒಂಜಿ ವಸ್ತುಲ್ಲ ಉಂಡು ಒಂಜಿ ವರ್ಕ್ಶಾಪ್ ದಾಯಕ ಒಂಜಿ ರಾಡ್ ಬೋರ್ಡ್ ఉందండి ಇದೇ ಬರ್ಪೇರು ಖಾಲಿ ಒಂತುಂಡು ರಾಡ್ ದಾಯ ಬಂಡ ಅಲ್ಪ ಲೆಂತ್ ದೆತುರು ಬಂದರ್ ಪೋಂಡ ಇಡೀ ಲೆಂತ್ ದೆತುರು ಚಾ ಅಕ್ಲೆ ಬೋರ್ಡ್ ఆయన ಒಂಜಿ ತುಂಡು ಅಪ್ಪ ಇಡೆ ಬತ್ತಗೇನು ಮೂಲು ಇಜ್ಜಂದಿನ ಐಟಮ್ ಇರ್ನ ಗುಜಿರ್ದಂಗಡ್ಡೆ ತಿಕ್ಕಂದಿನ ಐಟಮ್ ಇಜ್ಜಿ ಗೊತ್ತುಂಡೆ మీరు దాద పనిపారు కొంచెం చొమ్ముతో వస్తుంది అటు ఇస్తుంది దండ కర్బద ఆయన కుట్టు తెత్తు చొమ్మును బేతనాడు పోయింకు ಆಯ್ತು ಎಂಗ್ಲ ಹಾರ್ಡ್ ವರ್ಕ್ ಎಂಗ್ಲ ನರಕೈತಿ ಎಂಗ್ಲ ಬೇಲೆ ಆಯ್ಬೇಕು ಎಂಗ್ಲೇನು ತೂತಾರ ಇದು ಎಂಗ್ಲ ಬಯ್ಯದ ಬರ್ತದೆ ಎಂಚಪ್ಪ ಎಂಚ ಇರ್ನ ಪಿಕ್ಚರ್ದ ಹೀರೋ ಲೆಕ್ಕ పోపిరు ಎಂಗ್ಲ ಜವನಿ ಎಂಚ ಹೀರೋ ಪೊಂಡಲ ಮಲ್ಪುನ ಬೇಲೆ ಗುಜಿರತಿ ಗುಜಿರಿಯಿಂದ ಸಸರ ಮಲ್ಪೊಚ್ಚಿ ಮಾತೇರ್ಲ ಅಂಚ ಪಂಡ್ಪುಂಡ ಗುಜಿರಿ ನಮ್ಮ ಎಲ್ಲ ಈ ಬಾಡಿ ವರ್ಕ್ ಆಯ್ತಿಂದಾಂಡ ನುಲ ಗುಜಿರಿಡ್ ನಮ್ಮ ಎಡ್ಡ ವಸ್ತುలు ఎంత ఓడు ಎಂಚ ಅರ್ಥ ಅಂಡ ಇದಕ್ಕೆ ಗುಜಿರಿದಾಯನ ಬೇರೋಡಾಯನ ಮನಸ್ಸು ತೂಡು ಒಕ್ಕೊರೆ ಡೋಂಗಿ ಮಲ್ತು ದಾಯ ಜೀವನ ಮಲ್ಪುನತ್ತೆ ಆಗಾಯ್ಕು 10 ರೂಪಾಯಿ ತಿಕ್ಕುನ ವಸ್ತುನು 80 ರೂಪಾಯಿ ಕೊಡ್ದು 2 ರೂಪಾಯಿ ಲಾಭ ದಿವೋನು ಆತೆ ಗುಜಿರಿಂದ ಬಂಡ ಬಿಡಿ ಲಕ್ಷ ಗಟ್ಟಲೆ ತಿಕ್ಕುನ ಗುಜಿರಿ ಅತ್ತು ಐಕೆ ಆಪಳ ಗುಜಿರಿ ತಕ್ಲೆ ಸಸಾರ ಮಾಡ್ಕೊಡ್ಚಿ ಗುಜಿರಿ ತಕ್ಲೆ ಇತ್ತಿನೇಟು ನಿಕ್ಲುಲ್ಲ ಸತ್ಯವಾದ ಪಂಡ್ಪಾಯ ನಿಕ್ಲು ಪೂರ ವಸ್ತುನ ತೆತ್ತೆತ್ತು ನಿಕ್ಲು ಬಿತ್ತಲ್ದ ಬರಿಟು ಮಾಡುವಾರ ಅವಾಗ ಮಣ್ಣು ಬತ್ತತ್ತು ಕೊಂಡು ಐಕೆ ರೇಟ್ ಉಂಡ ಇದ್ದಕ್ಕ ಗುಜಿರಿ ತಕ್ಲೆ ಇತ್ತಿನೇಟು ಅವು ಇಡೇ ಬರ್ಪುಂಡು ಮುಲ್ಪಾಡ್ದು ಕುಡೋನ್ ತಿಕ್ಕೋಬೋಬ್ನು ಒಂದು ರೊಟೇಷನ್ ನಮ್ಮ ಲೈಫ್ ಪಂಪನು ರೊಟೇಷನ್ದ ಲೆಕ್ಕ ಅವೇ ಕೊಂಜಿ ಏಳ್ನೂದು ಲಾಸ್ಟ್ ಇರು ಧರ್ಮ ಕೊರ್ಪೆ ಬಂಡಲ ಹೆಂಗ ಅವನನ್ನು ಬರ್ಸಿ ಕೊಣ್ಣಲ್ಲಿ ಮುಳ್ದಿ వచ్చి ಕೊಲ್ಲೆ ಚಾ ಬಂಡರ ಚಾ ಪಂತ ಯಾನ್ ಇರುಪು ಲಕ್ಕಿ ಪಕ್ಕ ಪನ್ಕ ಅಂದ್ ಕೊಲೆ ಚಾ ಪಂಡ ನನ್ನ ಭಯ ಉಂಟು ಗುಳ್ಳು ಈ ಜನ ಯಬ್ಬ ಕೊಣ್ಣಲ್ಲಿ ಅವೇ ಏನು ತೂಣ ಬೇದಾರ ಲಾಪಣ ಮಾರ್ಯ నువ్వు కొనపరా ದಲ್ಲ ಒಂದೇ ಹೆಚ್ಚು ಕಮ್ಮಿ ಮಲ್ಪುಲೆ ಲಾಸ್ಟ್ ಮತ್ತೆ ನಮ್ಮ ಹೆಚ್ಚೆಲ್ಲ ಹೆಚ್ಚು ಕಮ್ಮಿ ಇಲ್ಲ ನಂಗೆ ಬೋಡ ಎಲ್ಲ ಹೊಡ್ತೀಯ ತೊಂಜೆರಡ ಮಲ್ಲೆಜ್ಜಿ ಒಂಜಿ ಪೇಂಟ್ ಮಲ್ತದ ಅಂಡಲ್ಲ ಕೊರಲಿಯ ಹೋಯ್ತು ನೆಕ್ ಪತಂಬಲೆ ಪೇಂಟ್ ಅವು ದಕ್ಕಂಡಲ್ಲ ನರಮಾನೆ ಬಡ್ಚ ಅಂದಿನ ಐನು 11 ತಿರ್ಕೊಂಡು ಇದ್ದಾನ ಪಕ್ಕಡೆ ಕೊಡಲೇ ಅಂಟಿ ಪಡೆ ಇಂಚಿನ ಗಿರಾಕಿ ಕಾಂಡ ಗುಜರ್ದ ಅಂಗಡಿ ಒಂಜಿ ಬತ್ತಂಡೆ ಅವು ಬಕ್ಕ ಬರ್ಕತ್ತಿದ್ದ ಲೆಕ್ಕ ఓ అయితే కుళ్ళ మాత్రం పింక్ అని పరి బాగున్నది ఎంత సైకిల్ ఇవ్వమత ఇంటి కండిషన్ ಪೂರ್ಣ ಮಲ್ಲೇಜಿ ಬೋಡಂಜಿ ಅವು ಬೇರೆ ಒನ್ಮೂರ ಇರ್ಬೋಚಿ కొంచెం గాలి పడినాను కొంచెం రెండు కడ్డి పోతుండు పోయికు అది ఉంది కడ్డి అవును ఉంది కడ్డి అత్త ఇత్త కంప్లీట్ పోండత్తే ఇత్త కంప్లీట్ పోయిచా ఇత్త తాత అనిపారు इतना कॉमेडी डाला डायलॉग जापान ले मेरे फुल कवर आती नहीं है फुल कवर आती अव अंचिद ಒಮ್ಮೆ ಅಮ್ಮನ ನೀ बोला ನಿನ್ನ ಬನಿದೋ करला ಅಗಲೆ ಬಂದು ಬಾತಿರು ಜಾಗಲು ಬೇಳೆ ತಕಲತೆ ಎಂದಿನ ತೆಲುಗು ನೀರಿನ ಕಾಮಿಡಿ ಇದನ್ನ ಕಾಮಿಡಿ ಬಂತು ಅಡಾಬ್ ಜೋ ಮತ ಅದು ಮರ ನೀ ಸ್ಕೂಟರ್ ಬೂರ್ದಿತ್ತರಿಗೆ ಅಂದ ಯಾರೆ ಇರು ಅವು ಇರೇಕ ಬೇತೆ ಊಳ ನ್ಯೂಸ್ ಇಜ್ಜ ಸ್ಕೂಟರ್ ಬೂರ್ದಿರೆ ಊಳ ಡೈಲಾಗ್ ಇಜ್ಜಿಂದು ಈ ಡೈಲಾಗ್ ಬರ್ತೀವಿ Be like Bolar.